ಹಾಯ್ ಮತ್ತಿರಿಗಿಲ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚೆ ನನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜೋಡ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಮಲ್ಪೆ ಇನ್ನು ಏನು ತುಲೆ ಗುಜ್ಜದ ನೆಟ್ ದುಂಬುಂಜು ಗುಜ್ಜ ಜಾತಿನ ರೆಸಿಪಿ ಶೇರ್ ಮಲ್ಪನಪ್ಪ ಅಂತೆ ನೆಕ್ಸ್ಟ್ ಒಂದು ಸ್ಪೆಷಲ್ ವಿಡಿಯೋ ಶೇರ್ ಮಲ್ಪೆ ಬಂದು ಅದಾದ ಪಂಡ ಗುಜ್ಜದ ಕಬಾಬು ಅవి ನಾನು ವಿಡಿಯೋ ನಿಕಲ್ ಉಂಟು ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತೂಲೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಭಾರಿ ಶೋಕ್ ಹಾಕೊಂಡು ಗುಜ್ಜ ಇಷ್ಟ ದಾಂತಿನ ಕೆಲ ತಿನ್ರಕ್ಕೆ ಖುಷಿ ಹಾಕೊಂಡು ಅಂಚಿನ ರೆಸಿಪಿ ಅನ್ನಿ ನೀನಿಗಲ್ ಉಂಟು ಶೇರ್ ಮಲ್ತೊಂದುಲ್ಲೆ ಒಂದು ರೆಸಿಪಿನ ಎಂಚ ಮಲ್ಪುನು ಬಂದು ತೂಕನಮ ಫಸ್ಟ್ ಇಡುತ್ತಿಲ್ಲ ಗುಜ್ಜ ಕೊಯ್ದಾಯ್ತು ಮಿತ್ತ ಚೂಲಿ ಪುರ ಗೆತ್ತದು ಲಾಯ್ಕಡು ಕೊಚ್ಚಿದು ಗುಜ್ಜ ಸುಕ್ಕ ಮಲ್ಪರಗೆ ಎಂಚ ರೆಸಿಪಿ ತೋಜತೈತೆ ಅಂಚೆನೆ ಒಂದು ಕೊಚ್ಚಿದು ಒಂದೇನು ಲಾಯ್ಕಡು ಬೇಯ್ಪಾವೋಡು ಕೊಚ್ಚಿದ ಪೂರ ಆಂಡ್ ಇತ್ತೆ ಒಂದೆ ನೀರು ಪಾಡ್ದು ಲಾಯ್ಕಡು ಲುಂಬುದು ಗೆತ್ತು ನೋಡು ಗುಜ್ಜ ಕೊಚ್ಚಿದ್ದೀನಿ ಈತ ಯೂಸ್ ಮಲ್ಪುಜಿ ನೆಟ್ಟೆ ಅನ್ನುವಂತೆ ಕೈ ಪುಗ್ಲ ಪಾಡ್ದಿತ್ತೆ ನೆತ್ತ ದುಂಬುದ ವಿಡಿಯೋ ಉಂಡು ಅವೆನ್ ತೂಲೆ ಇತ್ತೆ ನೀರು ಪಾಡ್ದು ಲಾಯ್ಕದು ಲುಂಬುದು ಒಂಜಿ ಕಡಾಯಿಗೆ ಪಾಡೋನ್ ಮೇಯ್ಯಾನು ಇಲ್ಲಿ ಕಡಾಯಿಗೆ ಪಾಡ್ದು ದೀತೆ ನೆಟ್ಟೆ ಸುಕ್ಕೋಗ್ಲ ಮಲ್ತೀನಿ ನೆತ್ತ ದುಂಬುದ ವಿಡಿಯೋ ತೂತಿನಾಗಲಿ ಗೊತ್ತುಂಡು ನೆಟ್ಟೆ ಯಾನು ಹೆಂಗೆ ಏತು ಕಬಾಬ್ಗೆ ಬೋಡತೆ ಆತೆ ಅನ್ಗೆ ಬೇಯ್ಪಾದು ಮಂಜುಲು ಉಪ್ಪು ಪೂರ ಪಾಡ್ದು ಲಾಯ್ಕ್ ಮಲ್ತದು ಒಂದಿನ ಬೇಯ್ಪಾವಯ್ಯನ ನೀವು ಖಾಲಿ ಒಂತೆ ಕಬಾಬ್ಗೆ ಮಲ್ಪುನಾಂಡ ಕುಕ್ಕರ್ಲ ಬೇಯ್ಪಾವಲಿ ಇಂಚಲ ಬೇಯ್ಪಾವಲಿ ಒಂಜಿ 2-3 ಸೆಟ್ಟಿಟ್ಟು ಕುಕ್ಕರ್ಲ ಲಾಯ್ಕ್ ಬೇಯ್ಪುಂಡು ಇತ್ತೆ ರುಚಿಗೆ ಬೋಡನತ ಉಪ್ಪುಲ ಪಾಡೊಂದುಲ್ಲೆ ಈಗಲೂ ಗುಜ್ಜಾಚದಿನ ರೆಸಿಪಿ ತೂತು ಚರಂದಂಡ ವಿಡಿಯೋಲ ತೂಲೆ ಇಲ್ಲೇ ಬೇಯ್ತದಿನತ್ತೆ ಬೇಯ್ತೀನಿ ಲಾಯ್ಕಡೆ ಅರ್ಥದಿಗೆ ತೊನ್ಗ ಯಾನು ಒಂದಿತ್ತೆ ಒಂಜಿ ಬಟ್ಟಲ್ಡು ಎಂಕ ಕಬಾಬ್ಗೆ ಬೋಡು ಆತೆ ಅರ್ತಿಗೆ ತೊಂದೆ ಒರಿದಿನೇ ನಾನು ಗುಜ್ಜ ಸುಕ್ಕ ಮಲ್ದೆ ಆಲ್ರೆಡಿ ರೆಸಿಪಿ ಪಾಡ್ದೆ ತೂಲೆತ್ತು ಒಂದಿನಕುಲು ಇವು ನಾನು ಮಿಕ್ಸಿ ಜಾರ್ ಪಾಡ್ದು ಲಾಯ್ಕ್ ಮಲ್ತದ್ದು ಗ್ರೈಂಡ್ ಮಲ್ಪುಗನಮ್ಮ ಗ್ರೈಂಡ್ ಮಲ್ತದ್ದು ಬೊಕ್ಕ ಒಂಜಿ ಬೌಲುಗ್ ಪಾಡ್ಗ ಇತ್ತೆ ಗ್ರೈಂಡ್ ಆತುಂತುಲೆ ಇಂಚ ಗ್ರೈಂಡ್ ಆಂಡಿ ಅವು ಜಾಸ್ತಿ ಅವಡಂದು ಇಜ್ಜಿ ಈ ತಾಂಡ ಮಸ್ತಾಂಡು 2 ಸರ್ತಿ ಗ್ರೈಂಡ್ ಮಲ್ತದ್ದು ಗೆತ್ತೊಂದೆ ಅನ್ನೊಂದೇನು ನೆಕ್ಕುಂಡತಿ ಇಂಚಲ ಹಾಪುಂಡು ಬೊಕ್ಕ ಒಂಚಿ ಬಟಾಟೆ ಪಾಂಡ ಬೊಕ್ಕಲ ಟೇಸ್ಟ್ ಹಾಪುಂಡು ಬಟಾಟೆ ಒಂಜಿ 3 ಬಟಾಟೆನಿ ನಾನು ಬೇಯ್ಪಾದುಂಡತೆ ಮ್ಯಾಶ್ ಮಲ್ತು ಪಾಡಿಯೆ ಬಾರಿ ಶೋಕ್ ಹಾಪುಂಡು ಟೇಸ್ಟ್ಗೆ ಬಟಾಟೆ ಏಪಲ ಎಣ್ಣೆಡು ಫ್ರೈ ಮಲ್ಪನ ಆಯ್ತು ಓ ರೆಸಿಪಿ ಮಲ್ತರಡೆಲ್ಲ ಟೇಸ್ಟೇ ಅಂಚನೆ ಚಿಲ್ಲಿ ಪೇಸ್ಟ್ ಪಾಡೋದು ನಿಕ್ ಒಂದು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಬೊಕ್ಕ ಮುಂಚಿನ ಬೆಚ್ಚ ನೀರೆಡು ಪಾಡ್ದುಂಡತೆ ಪೇಸ್ಟ್ ಮಲ್ದಿನ ಒಂದು ಪೇಸ್ಟ್ ಖಾರ ಇಪ್ಪುಂಡು ಬೊಕ್ಕ ಮಸ್ತ್ ಖಾರ ಬೋಡುಂದ ಅಂಡ ನಿಕುಲು ಕಾಯಿ ಮುಂಚಿ ಕಟ್ ಮಲ್ತಿಲ್ಲ ಪಾಡೋಲಿ ಏನಿದೆ ಸೆಕೆ ಆಯ್ತು ಅಂಚ ಜಾಸ್ತಿ ಪಾಡ್ದಿಚ್ಚಿ ಒಂದೇ ಪಾಡಿಯಾನ ಒಂದು ಲಾಯ್ಕ್ ಹಾಪುಂಡು ಕಾಯಿ ಮುಂಚಿ ಹಿಡ್ದು ಒಂದೊಂದು ಹಿಟ್ಟು ಕಮ್ಮಿ ಒಂತೆ ಕಸೂರಿ ಮೆಥಿ ಪಾಡೊಂದುಲ್ಲ ನೆಕ್ ಕೊತ್ತಂಬರಿ ಸೊಪ್ಪು ಬೋಡಾಂಡ ಕೊತ್ತಂಬರಿ ಸೊಪ್ಪುಲ ಪಾಡೋಲಿ ಬೊಕ್ಕ ಅಂತೆ ಉಪ್ಪು ರುಚಿಗೆ ಬೋಡಾನದು ಉಪ್ಪು ಪಂಡ ಬಟಾಟೆ ಪುರ ಪಾಡಿದೆ ಅದಕ್ಕೋಸ್ಕರ ಉಪ್ಪು ಬೋಡಿತ್ತು ನಿಂಗೆ ಬೊಕ್ಕೊಂಜಿ 2-3 ಸ್ಪೂನ್ ದಾತು ಕಾರ್ನ್ಫ್ಲವರ್ ಪಾಡುವೆ ಅನ್ನಕ್ಕೆ ಬೈಂಡಿಂಗ್ ಬೋಡತಿ ಬಾರಿ ಶೋಕ್ ಹಾಕೊಂಡು ಟ್ರೈ ಮಲ್ತು ತೂಲೆ ನಿಕ್ಕುಲು ಬಾರಿ ಎಡ್ಡೆ ಒಂಜಿ ಸೂಪರ್ ಟೇಸ್ಟ್ ಆಯ್ನ ಎನ್ನೆತ್ತ ದುಂಬೊಂಜಿ ಕುಚ್ಚದ ಕಬಾಬ್ ಬೇತೆ ಸ್ಟೈಲ್ಡ್ ಮಲ್ತೆ ಈ ಸರ್ತಿ ಒಂಜಿ ಕುಚ್ಚದ ಕಬಾಬ್ ಬೇತೆ ಸ್ಟೈಲ್ಡ್ ಮಲ್ತು ತೋಚ ಹೊಂದಿಲ್ಲ ಇತ್ತೆ ಜೀರಿಗೆ ಪಾಡೊಂದಿಲ್ಲ ಜೀರಿಗೆ ಜನ ಓಮ ಪಾಡೊಂದ್ಲೆ ಗ್ಯಾಸ್ ಪೂರ ಹಾಪಿನ ಕಲೆಗೆ ಒಂದು ಲಾಯ್ಕ್ ಹಾಕೊಂಡು ಪೂರ ಪಾಡ್ದಾಯ್ ಬೊಕ್ಕೊಂಡತಿ ಸರಿಟು ಮಿಕ್ಸ್ ಮಲ್ಪಡು ಚೂರು ಆಮ್ಚೂರು ಪೌಡರ್ ಪಾಡೊಂಡೆ ಒಂದು ಪುಳಿ ನೀರು ಮೈದೆ ಅನ್ನು ಬೇಯ್ಯನಾಗ ಒಂಜಿ ವೇಳೆ ನಿಕ್ಲೆ ಬೊಡ್ಚಿಂದಾಂಡ ಸ್ಕಿಪ್ ಮಲ್ಪೋಲಿ ಸಾರಿ ಆಮ್ಚೂರು ಪೌಡರ್ ಅಥವಾ ಚಾಟ್ ಮಸಾಲ ಅವೇನು ಬಾಯ್ಡ್ ಮಿಸ್ ಆದ ಬತ್ತಂಡು ನೀನು ಪೂರ ತುಲ್ಲಿ ಮಿಕ್ಸ್ ಮಲ್ತೊಂಡೆ ಮತ್ತು ಕಬಾಬ್ದ ಶೇಪ್ ಕೊರು ನಿಕ್ಲೆ ವಾ ಶೇಪ್ ಬೋಡು ಆ ಶೇಪ್ ಕೊರೋಲಿ ಏನು ಅಂತೆ ಸಿಲಿಂಡರ್ ಶೇಪ್ ಕೊರೊಂದುಲ್ಲೆ ಮಾತ್ರ ಸೂಪರ್ ಟೇಸ್ಟ್ ಹಾಕೊಂಡು ನಿಕುಲು ಟ್ರೈ ಮಲ್ತದ್ದು ತೂಲೆ ಬೋಡಂಟ ಭಾರಿ ಶೋಕ್ ಹಾಕೊಂಡು ಏನು ರೌಂಡ್ ಶೇಪ್ ಬೊಡ್ಚಿ ಬಂದು ಇಂಚ ಶೇಪ್ ಕೊರೊಂದಿಲ್ಲ ನಿಕಲಿಗೆ ಒವ್ವು ಇಷ್ಟ ಹಾಕೊಂಡು ಅವು ಶೇಪನ್ನು ಕೊರೋಲಿ ಅವೇ ಒಂದೇ ಬಂದಾಲೆ ಹೆಚ್ಚಿ ನಿಕಲೆ ಇಷ್ಟ ಏನ ಶೇಪ್ ಕೊರಲೆ ಮಾತ್ರ ಭಾರಿ ಟೇಸ್ಟ್ ಮಾತ್ರ ಸೂಪರ್ ಹಾಕೊಂಡು ತುಲೆ ಇಂಚ ಮಲ್ತದ್ದು ರೆಡಿ ಮಲ್ತದ್ದೀಯ ಇಂಚಿಡಿ ಯಾನು ಒಂದು ರೆಡಿ ಆವಂದಿತ್ತಿಲ್ಲ ಕನೆ ಇಂಚಿಡಿ ಎಣ್ಣೆ ಬೆಚ್ಚೋಗ್ಲ ದೀತೆ ಎಣ್ಣೆ ಮಾತ್ರ ಉಂಡತ್ತಿ ಹೈ ಫ್ಲೇಮ್ ಹಿಡ್ದು ಉಡ್ಲೆ ಅವೇ ಸ್ಲೋಟ್ ದಿ ಒಡ್ಚಿ ಹೈ ಫ್ಲೇಮ್ ಹಿಡ್ದು ಮತ್ತು ಎಣ್ಣೆ ಕಾಯಿಂಡ ತೂವನ್ಗನಮ್ಮ ಎಣ್ಣೆ ಸರಿ ಕಾಯ್ದೈ ಬೊಕ್ಕನೆ ಪಾಡ್ಲೆ ಎಣ್ಣೆ ಕಾಯಂದ ಒಂದು ನೆನ್ಪಾಡೋರ್ಚಿ ಒಂದು ಬುಡ್ಪಿನ ಚಾನ್ಸಸ್ ಪುಣಿ ಎಣ್ಣೆ ಜಾಸ್ತಿ ಅದು ಒಂದು ಮಾತ್ರ ಉಂಡತ್ತಿ ಸರಿ ಅದು ಎಣ್ಣೆ ಕಾಯ್ದುಂಡು ಐಟಿಡ್ ಬೊಕ್ಕ ಯಾನ್ ಪಾಡೊಂದು ಒಂಜಿ 2 ಪೀಸ್ ಪಾಡೊಂದುಲ್ಲೆ ಪಾಡಿ ಬೊಕ್ಕ ಉಂಡತಿ ಒಂದು ಸರಿ ಕಾಯನ ಮುಟ್ಟ ಉಂಡತಿ ಹೈ ಫ್ಲೇಮ್ ಹಿಡಿದು ಐಟಿಡ್ ಬೊಕ್ಕ ಸ್ಲೋ ಹೈ
ಫ್ಲೇಮ್ ದೀದ್ ಕಾಯಲ್ಲ ನಿಕ್ಕುಲು ಅದಾಗ ಬಾರಿ ಶೋಕ್ ಹಾಪುಂಡು ತುಲೆ ಲಾಯ್ಕ್ ಆತುಂಡು ಮಾತ್ರ ಬಾರಿ ಸೂಪರ್ ಆತುಂಡು ಎಡ್ಡೆ ಹಾಪುಂಡು ಕ್ರಿಸ್ಪಿ ಲೆಪ್ಪುಂಡು ಶೋಕ್ ಹಾಪುಂಡು ಟೇಸ್ಟ್ಲ ಬಾರಿ ಲಾಯ್ಕ್ ಹಾಪುಂಡು ತುಲೆ ಗೆಪ್ಪರೆಕ್ಲ ಈಸಿ ಅದು ಬತ್ತುಂಡು ಯಾನ್ ಇನ್ನೊಂದು ಇತ್ತ ಒಲ್ಲ ಕೆಲವು ಸರ್ತಿ ಕಡೆಗೆ ಟಚ್ ಆದ್ ಗೆಪ್ಪರೆ ಬಂಗ ಹಾಪುಂಡು ಅಂದು ಒಂಚೂರ್ಲ ದಾಲ್ ಅಂಚಿನ ಚತ್ಜಿ ಬಾರಿ ಶೋಕ್ ಆದ್ ಯಾನ್ ನೀನು ಫ್ರೈ ಮಲ್ತದ್ದು ಗೆತ್ತೊಂದೆ ಟರ್ನ್ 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 ಮಲ್ತು ಪಾಡೋಡು ಅದಾಗನೇ ಲಾಯ್ಕ್ ಕೊಡಿ ಕಡೆ ಲಾಯ್ಕಡ್ ಕಾಯಿ ಉಂಡವು ತಿಳಿ ಎಣ್ಣೆಲ್ಲ ಅಂಚೆನ್ ಜಾಸ್ತಿ ತೀತುಂಡ ಜಾಸ್ತಿ ಒಯ್ತೋರ್ನು ಉಜ್ಜಿತಲ್ಲ ಒಂದು ಬಾರಿ ಶೋ ಕೊಡು ಕಾಯ್ದುಂಡು ತುಲೆ ಕಲ್ಲರ್ ಗೋಲ್ಡನ್ ಬ್ರೌನ್ ಒಂದು ಬನ್ನಾಗ నేను ಗೆತ್ತಡ ಸೈನ ಒಂಜಿ ಪ್ಲೇಟಿಗೆ ಬಾರಿ ಸೂಪರ್ ಸೂಪರ್ ಆಯ್ನಂಚಿ ಇತ್ತಿನ ಗುಜ್ಜೆದ ಕಬಾಬು ಜಾಕ್ ಫ್ರೂಟ್ ಕಬಾಬು ಕಾಯಿ ಗುಜ್ಜೆದ ಕಬಾಬ್ ರೆಡಿ ಆತುಂಡು ಅಂಚನೆ ಕುಡೊಂಜಿ ಸರ್ತಿಲ ಪಾಡಿಯಾಯನ್ ಒರಿದಿ ನಿನ್ನೆ ಫ್ರೈ ಮಲ್ತಿಗೆತ್ತು ನೋಡತೆ ಕುಡೊಂಜಿ ಸರ್ತಿದ ಕಬಾಬನ್ನ ಪಾಡೊಂದೆ ಮುಂದುಲ ಲಾಯ್ಕ್ ಅದು ಫ್ರೈ ಅವನ್ ಬೈದುಂಡು ಅಟ್ರ ಬೊಕ್ಕ ಏನು ಮೂಜಿ ಪಾಡಿಯ ಫಸ್ಟ್ ಡೇ ರಡ್ಡೆ ಪಾಡ್ದಿತ್ತೆ ನಿನ್ನೆ ಗೆಪ್ಪು ಏನು ಸೇಜ್ವಾನ್ ಚಟ್ನಿ ದೊಟ್ಟು ಭಾರಿ ಶೋಕ್ ಹಾಪುಂಡು ಗುಜ್ಜದ ಕಬಾಬು ಇವುಲು నేను ಖಂಡಿತ ಟ್ರೈ ಮಲ್ತದ್ದು ತೂಲೆ ಇಷ್ಟ ಆವು ಒಂದು ಕೆಲವರು ಇಂಚಕ್ಕಿನ ಗಿಂಜ ಕಿಟ್ಟಿ ಪಾರ್ಟಿ ಪೂರ ಮಲ್ಪೇರ್ತಿಲ್ಲ ಈ ಜನ ಜೊಕ್ಕಲ್ನ ಬರ್ತ್ಡೇ ಮಲ್ಪೇರು ಸ್ಟಾರ್ಟರ್ ಅದು ಎಲ್ಲ ಯೂಸ್ ಮಲ್ಪರೆಗೆ ಹಾಪುಂಡು ಭಾರಿ ಶೋಕ್ ಹಾಪುಂಡು ಭಾರಿ ಲಾಯ್ಕ್ ಪಂಡು ಭಾರಿ ಲಾಯ್ಕ್ ಹಾಪುಂಡು ಗೊತ್ತಾಪುಜಿ ಒಂದು ಗುಜ್ಜೋಡು ಮಲ್ದಿನ ಬಂದು ಆತು ಶೋಕ್ ಟೇಸ್ಟ್ದ ಕಬಾಬು ರೆಡಿ ಹಾಪುಂಡು ಖಂಡಿತ ಟ್ರೈ ಮಲ್ತಿದ್ದು ತೂಲೆ ನಿಕ್ಕುಲು ಎಂಕ್ ಮಸ್ತ್ ಇಷ್ಟ ಅಂಚ ಅದು ಯಾನು ಒಂದು ರೆಸಿಪಿ ನಿಕ್ಕಲೊಟ್ಟು ಶೇರ್ ಮಲ್ತೀನಿ ನೆಡ್ ದುಂಬೊಂಜಿ ರೆಸಿಪಿನ್ಲ ಯಾನು ಶೇರ್ ಮಲ್ತೆ ಅವಂತೆ ಬೇತೆ ಇತ್ತು ಒಂದೊಂತೆ ಬೇತೆ ಸ್ಟೈಲ್ಡ್ ಮಲ್ತೆ ಇಷ್ಟ ಅಂಡ ಮಾತ್ರ ಐನದ ವಿಡಿಯೋನ ಶೇರ್ಲ ಮಲ್ಪಲೆ ಬೊಕ್ಕ ಲೈಕ್ಲ ಮಲ್ಪಲೆ ಅಂಚನೆ ಕಬಾಬ್ದ ರೆಸಿಪಿ ತುಯರತ್ತೆ ಇನ್ನು ಎಂಕುಲು ಎಂಕಲ ನಾಗದೇವಿರ ನಡೆಗ್ ಮೂಲ ನಾಗ ನಡೆಗ್ ಪಿದಾಡ್ತೀನಿ ನಾಗದೇವಿರನ ಪೂಜೆ ಪೂರ ಆಂಡ್ ವರ್ಷ ಒಂಜಿ ಸರ್ತಿ ಎಂಕುಲು ಪರಿ ಫ್ಯಾಮಿಲಿ ಪೂರ ಸೇರ್ದು ನಾಗದೇವಿರ ನಡೆಗ್ ಪೋಪ ಜೋಕ್ಲೆಗ್ಲ ಗೊತ್ತಾಡು ಬಂದು ಜೋಕ್ಲೆನ್ ಲೆತ್ತೊಂದು ನಾಗದೇವಿರ ನಡೆ ಪೋಪಿನಿಗೆಲ್ಲ ನಾಗದೇವಿರನ ಮಸ್ತ್ ದೂರ ಉಂಡು ಹಿರೇಬೆಟ್ಟು ಪಂದ್ ಪೆರಿಯೆಟ್ಟು ಪನ್ಪೆರು ಹಿರಿಯಡ್ಕ ಸೈಡ್ ಅಂಚ ಅಡೆಗ್ ಪೋದಿತ್ತ ವರ್ಷದ ಪೂಜೆ ನಾಗಕ್ಕೆ ತನು ಪಾಡ್ನೆಕ್ ಜೋಕ್ಲೆನ್ ಪೂರ ಲೆತ್ತೊಂದು ಅಂಚ ನಾಗದೇವಿರ ನಡೆ ಪೋದು ಪೂರ ಪೂಜೆ ಆದ್ ಪಿರ ಪಿರ ಬನ್ನಾಗ ನಾಗದೇವಿರ ನಡೆಗೆ ಪೋಂಡ ಆಯ್ಚಿ ಜೋಕ್ಲೆಗ್ ನಮ್ಮನ ಮೂಲವು ಬೊಕ ಆದಿ ಸ್ಥಳವು ಪಂದ್ ಗೊತ್ತಿಪ್ಪೋಡು ಎಂಕಲ್ನ ಹಿರಿಯರು ತೋಚದ್ ಕೊಡ್ತಂಚ ಎಂಕಲ ಜೋಕ್ಲೆಗ್ ತೋಜೋಡತ್ತೆ ಅಲ್ಪಿದ ಬೊಕ ಹಿರಿಯಡ್ಕ ಎಂಕಲ ಆದಿ ಸ್ಥಳ ಅವಳು ಉತ್ಸವ ಪೂರ ಆತುಂಡು ಹಿರಿಯಡ್ಕ ತೇರ್ ಆತುಂಡು ತೇರ್ ಪೂರ ಆತಿನ ರಥ ತುಲಿಪಿದೇಡು ದೀತೆರ್ ದುಮ್ನಾನಿ ಆತಿನ ಎಂಕುಲು ಪೋಯ್ನಿ 5 ತಾರೀಕಿಗೆ ಎನ್ನ ವಿಡಿಯೋ ಅಪ್ಲೋಡ್ ಆನ ಒಂತೆ ಲೇಟ್ ಆಂಡ್ ಇಂಚ ಜೋಕ್ಲೆನ್ ಪೂರ ಲೆತ್ತೊಂದು ಎಂಕುಲು ಕೆರೆಗ್ ಪೋಯ ಕೆರೆಟ್ ಮೀನ್ ಪೂರ ತುಯ್ಯ ಅಂಚ ಕೆರೆಟ್ ಪೋದು ಸುರುಟು ನಮ್ಮ ಪಿದೇಡ್ ಬತ್ತಿನಂಗುಲು ಕೈ ಕರ್ದಿಕ್ಕದು ಬರ್ಪತಿ ಕೆರೆಗೆ ಪೋದು ಚಕಿನ್ ಕಿಂಜ ಮೀನ್ಲ ಇತ್ತನ ಎಂಕುಲು ಪೂರ ಫ್ಯಾಮಿಲಿ ಸಮೇತ ಪೋದಿತ್ತ ಏತ್ ಜನ ಇತ್ತ ಜೋಕುಲ್ಲ ಇತ್ತೇರು ಮಲ್ಲಗುಲ್ಲ ಇತ್ತೇರು ಪ್ರಾಯದಗುಲ್ಲ ಇತ್ತೇರು ಮಾತಿರ್ ಸೇರ್ದು ಹಿರಿಯಡ್ಕಾಗ ಆದಿ ಸ್ಥಳಕ್ಕೆ ಪೋದು ಬತ್ತೀನಿ ನೆನ್ನ ಮಲ್ಲಕ್ಕ ದೆಂಬು ಮಾತ್ರ ನೀ ಭಯಂಕರ ದೆಂಬು ಒಂದು ಎನ್ನ ಅಣ್ಣೆ ಅಂಚ ಸುಮಾರು ಜನ ಎಂಕುಲು ಫ್ಯಾಮಿಲಿ ಸಮೇತ ಪೋಯ ಹಿರಿಯಡ್ಕಡ್ ಅದಾಗ ತೇರು ಪೂರ ಮುಗ್ಗಿದಿತ್ತಂಡು ಅಂಡ್ ದೆಂಬುಡು ಉಂಡತೆ ಕಾರ್ಡ್ ಪೊಕ್ಕೆ ಬೈದುಂಡು ಅಂಚ ಕಾರ್ ದಿವರ ಒಂದಿತ್ತು ಆತ ದೆಂಬಿತ್ತುಂಡು ಅಂಡ ಮಸ್ತ್ ಮನಸ್ಸಿಗೆ ಒಂಜಿ ಶಾಂತಿ ಆತುಂಡು ಫ್ಯಾಮಿಲಿ ಸಮೇತ ಒಡೆಲ್ಲ ಇಂಚ ದೇವಸ್ಥಾನ ಆಡು ನಮ್ಮ ಒಂದು ಪೂರ ಮೂಲಾಗ್ ಆದಿಕ್ ಪೂರ ಪೋಪಿನ ಬಂಡ ಖುಷಿ ನಮಕ್ ಅಂಚಿನ ಪೋರೆ ತಿಕ್ಕೋಡು ಅವು ಮಾತು ಫ್ಯಾಮಿಲಿ ದೊಡ್ಡ ಅವೇ ಖುಷಿ ಆಪಿನಿ ಎಂಕುಲ್ಲ ಪೂರ ಪೋದು ಹಿರಿಯಡ್ಕಾಗ ಪೋದು ಬತ್ತ ಮಾತ್ರ ಸೆಕ್ಕೆ ಕಂಡಪಟ್ಟೆ ಇತ್ತಂಡು ಐಟಡು ಬೊಕ್ಕ ಉಂಡತೆ ಹಿರಿಯಡ್ಕದ ಪನ್ಪಿನಿ ದೇವಸ್ಥಾನದ ಪಿರಾಡು ಆದಿ ನಾಗ ಬಣಲ ಉಂಡು ಬೊಕ್ಕ ಆದಿ ಬ್ರಹ್ಮಸ್ಥಾನ ಪಂದು ಉಂಡು ಅಡೆಗ್ಲ ಪೋದು ಬರ್ಗಿ ಎರೆಗೆ ಆದಿ ಪುಂತುಲೆ ಅಗುಲು ನಮ್ಮ ವೀರಭದ್ರ ದೇವರ ದರ್ಶನ ಆಯ್ದು ಬೊಕ್ಕ ಅಡೆಗ್ಲ ಪೋದು ಬರ್ಪೇರು ಅಂಚೆ ಎಂಕುಲ್ಲ ಜೋಕ್ಲೆನ್ ಲೆತ್ತೊಂದು ಪೋಯ ಜೋಕ್ಲೆಗ್ ಪನ್ಪ ಎಂಕುಲು ಒಂದು ಪಂದು ಕೊಂಡನೆ ಏಕಲೆಗ್ಲ ಗೊತ್ತಾಪಿನತೆ ಚಡೆಗ್ ಪೂರ ಪೋದು ಕೈ ಮುಗ್ಗಿದು ಪಿರ ಬತ್ತದೊಂಚೂರು ಪೊರ್ತು ಕುಲ್ಯ ಆದಿ ಸ್ಥಳಟ್ ಒಂಜಿ ಎಂಟ್ರೆನ್ಸ್ ಉಂಡು ಒಂಜಿ ಎಂಕುಲು ಬತ್ತಿನ ಎಂಟ್ರೆನ್ಸ್ ದೇವಸ್ಥಾನಕ್ಕೆ ಬರ್ಪಿನ ಬಾಕಿ ಅರ್ಧ ಕಂಡೊಡಾದ್ ಬರ್ರಪ್ಪು ಒಂಜಿ ಫಸ್ಟ್ ಡೇ ಎಂಟ್ರೆನ್ಸ್ ಉಂಡು ಚಡೆಗ್ ಪೂರ ಪೋದು ಕೈ ಮುಗ್ಗಿದು ಅಂಚನೆ ಏರ್ನೇರ್ನ ಆದಿ ಸ್ಥಳ ಉಂಡು ಹಿರಿಯಡ್ಕ ಪಂದ್ ಕಮೆಂಟೆಡ್ ಪನ್ಲೆ ಬೊಕ್ಕ ಅಮ್ಮಲ ಬೈದಿತ್ತೀರು ಅರೆನ್ನಲೆ ತೊಂಪೋದಿತ್ತ ಅಂಚ ಆದಿ ಸ್ಥಳಕ್ಕೆ ಪೂರ ಪೋದು ಜಾತ್ರೆ ಮುಗಿದಿತ್ತಂತೆ ಎಂತೆಂತೆ ಸಂತೆ ಪೂರ ಇತ್ತುಂಡು ಅಂಗಡಿಲು ಅಂಚ ಚೂರ ಅವೆನ್ ಸುತ್ತದು
ಎಂಕುಲು ಇಲ್ಲ ಪಿರ ಬತ್ತ ಅಂಚ ಒಂದು ವೀಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಾತ್ರ ಮಧ್ಯೆ ಪೊಡ್ಚ ಐನತ್ ವೀಡಿಯೋನ ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವೀಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.